ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಿರಲ್ಲ ಇಂಕೇನಿಲ್ಲ ಕೋಡದಲ್ಲೇ ಕಾನೆ ಇಲ್ಲಡು ಪಂಡ ಲಕ್ಕನಗನೆ ಲೇಟ್ ಆಗ್ತದೆ ಅಂಚ ವೀಡಿಯೋ ಮನ್ಪರೆ ಆಯ್ಸಿ ಈ ಕಾಣಲಕ್ಕದಾದೆ ದೋಸೆ ಮಂತೆ ಬೊಕ್ಕ ಇದು ಬೀಟ್ರೋಟು ಉಪ್ಪುಗಾರಿ ಮಂತೆ. ಸೊ ಎಂಚ ಟೈಮ್ ಆಂಡದ್ದು ಇಚ್ಚಿ ಒಟ್ಟು ರಸ್ಪಿ ದಡೊಂದು ಬೈದೆ ದಾದಾ ನಾವು ಒಂಚೆ ಬಸ್ ಇಪ್ಪುನೆ ಎಂಗಲ್ ಅಲ್ಪ ಆ ಬಸ್ ಯಾನ್ ಬುಡಿ ಅಂಡೊಂಡತೆ ಬೊಕ್ಕ ಬಸ್ ಇಚ್ಚಿ ಬೊಕ್ಕ ಯಾನ್ ಕುಡ ಒಂಜಿ ಕಿಲೋಮೀಟ್ರ್ ಏತು 1 ಕಿಲೋಮೀಟ್ರ್ 1.5 ಕಿಲೋಮೀಟ್ರ್ ಏತ ನಡ್ಕೊಂಡು ಬರೋಡು ಅರ್ಧ ಗಂಟೆ ನಡಪರ ಮೇಯ್ನ್ ಬಸ್ ಒಂದಕ್ಕೆ ಬರ್ರೆ ಮೇಯ್ನ್ ರೋಡು ಬರ್ರೆ. ಸೊ ಅಂಚ ಅವೇ ಬಸ್ಗೆ ಪಾರ್ದು ಬರ್ಪುನು ದಿನೋಲ ಅಂಚ ಕೊಡೆ ಬರ್ಸ ರಾತ್ರಿ ಕೊಡೆ ಬೇಗ ನಿಟ್ಟುನು ಮಾತ್ರ ಪಿದಾಯ್ಪುರದ ಇದ್ದಾಂಡು ನನ್ನ ಅಡ್ಪೊಡೆ ಒರಿಸುಡು ಇನ್ನು ಕಣ್ಮೋಣೆ ಒಂಥರ ಆತನತೆ ಕೋಡೆ ಕರೆಂಟ್ಲ ಇಜ್ಜಿ ಕರೆಂಟ್ ಇಜ್ಜಿಂಡ ಇಂಕ ನಿದ್ರೆಲ್ಲ ಬರ್ಪುಜಿ ಇಂಕ ಫ್ಯಾನ್ ಬೋಡಿ ಫ್ಯಾನ್ದ ಗಾಳಿ ಬಿಡ್ಜಿಂಡೆಲ್ಲ ಮಲ್ಲೆ ಜೈತ ಸೌಂಡ್ ಆಂಡಲ್ಲ ಬೋಡು. ಸೊ ಬೊಕ್ಕ ಇಂಚಾಂಡಲ್ಲ ನಿದ್ರೆ ಬೈದನು ಒಂಜಿ 11 ಗಂಟೆ ಅಂಚಾವು ನಿದ್ರೆ ಸರಿ ಆಯ್ಚಿಂಡ ಕಣ್ಣು ಮೋನೆ ಪೂರ ದಪ್ಪ ದಪ್ಪ ಅಂಚ ಎನ್ನ ಬೊಕ್ಕ ದಿಕ್ವ ಬೊಕ್ಕ ತೂಕದಾದ ಅಂದು ಮೀನು ತುಲೆ ಇನಿ ಬಾರಿ ನಲ್ತೊಂದುಂಡು ಅಂಚಿಂಚಿ ಗೊತ್ತಿಚ್ಚಿ ಇತ್ತೆ ಉಂಟು ಒಂದುಂಡಿಯ ಎಕ್ಕಡ್ ಪೂರ ಕಿತ್ತವ್ರು ಫುಡ್ ಪಾಡ್ದಿಚ್ಚಿ ಅನ್ನಲ್ಲ ನನ್ನ ಪಾಡೋಡತ್ತೆ ಐಕ್ಕೊಲ್ಲ ನಲ್ತೊಂದುಂಡ ತುಲೆ ದುಬುಂದುಲಿ ಒಂದು ಇಲ್ಲೇ ಬೌಲು ಆ ವಿಡಿಯೋ ಅನ್ಪರ್ಲ ಸರಿ ತೋಜ್ಜೋ ವಿಡಿಯೋ ಹಲೋ ಕ್ಲಿಯರಾ ಫುಡ್ ಪಾಡ್ಚಿನ ಕೋಪನ ಅನ್ನಂಬೆ ನಿಕ್ ಕೋಪ ಆರ್ಪುಂಡ ಐ ತುಪುಂದುಲ ಫುಡ್ ಪಾಡ್ಕ ಇಂದ ಅಲ್ಲಿ ತಿನ್ನೋಣ. ಎಡಿಟ್ ಒಂಜಿ ಮನ್ಪರೆ ಬಾಕಿ ಇರ್ತದೆ ಐನ್ ಮಂತೆ ಇನ್ನೊಂಜಿ ವೀಡಿಯೋ ಅಪ್ಲೋಡ್ ಮನ್ಪೋಡು ಒಂದು ಅಂಚ ಇನ್ನಿತ್ತ ಉತುಲೆ ಲಾಗ್ ಅದೇ ಇಂಚಿನ ವೀಡಿಯೋ ಬಂದು ಪಾಡ್ನ ಅವೇ ವೀಡಿಯೋ ಆತನಿತ್ತೆ. ನನ್ನ ದಾಲ ತಿಂತಜಿ ದೋಸೆ ಕಂದೆ ಐನ್ ತಿನ್ನೋಡಿತ್ತೆ ಪಕ್ಕ ಒಂಚೂರು ಬೇಲೆ ಉಂಡು ಬೇಲೆ ಮನ್ಪೋಡು. ನನ್ನ ದೀಪಾವಳಿ ಬರ್ತದೆ ದೀಪಾವಳಿ ಕ್ಲೀನಿಂಗ್ ಉಂಡು ಒಂದು ಪನ ಒಂತೇರು ದಾದಂದು ಗೊತ್ತುಜಿ ತೂವೋಡು ಪಕ್ಕಿಂತು ತುಯ್ಯಾರ ಅವು ಎಕ್ಕಾಡು ತಿಂಚಿ ಕಾಂಡೇಡು ತಿಂಚಿ ಚೂರ ಕಂತು ಕೊರೊಂದು ಅವು ಪಂಡ ಐಟು ಉಂಡು ಕಿನ್ನಿ ಅಂಚ ಇತ್ತೆ ಮಧ್ಯಾಹ್ನ ಉನ್ನ ಸಾದು ಕುಲೊಂದೆ ಎಕಡೆ ಒಂಚೂರು ಅಲ್ಪ ಕ್ಲೀನ್ ಮಂತೆ ಇನಿ ಅಂಗಾರೆಲ್ಲ ಇಂಚಿ ಎಂಗಲ್ನ ಬರೀ ಇಟ್ಟು ಸೆಲೋನ್ ಇಪ್ಪುನು ಅವಳ ಕ್ಲೋಸು ನೆಟೆ ಪಂಡ ಜನ ಪೋಪುನು ಬರ್ಪುನು ಕಮ್ಮಿ ಇಂಚಿ ಸೆಲೋನು ಪೋದು ಬರೊಂದಿತ್ತಂಡ ಜನ ಪೋಂದು ಬರೊಂದುಲ್ಲೆರುಂದಂಡಲ ಹಾಕುಂಡತ್ತ ಅಂಚ ಇಂಟರ್ನೆಟ್ಲ ಖಾಲಿ ಮೊಬೈಲ್ಡ್ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಂತೆ ಒಂಜಿ ಬಿಗ್ ಬಾಸ್ ತುನಾಗ ಫುಲ್ ಖಾಲಿ ಕೋಡೆ ತೆಡಿಲ್ ಬರ್ಸತೆ ಇಲ್ಲಾಡ್ ತೂವರ ಆತುಜಿ ತೆಡಿಲ್ ಬರ್ಸಗು ಟಿವಿ ದೀಪ್ ಲೆಕ್ಕ ಇಜ್ಜಿ ಇಂಚಿನ ತೆಡಿಲ್ ಡಾಮ್ ಡೂಮ್ ಡೂಮ್ ಉಂಟು ಅಂಚ ಮೊಬೈಲ್ಡ್ ಇಂಟರ್ನೆಟ್ಲ ಖಾಲಿ ಕುಲೋಂದು ಬೋರ್ ಆಪುಂಡು ದಾದ ಮಂಪುನು ತುಕ ದಾದಮ್ಮ ಒಂಚ ಕ್ಲೀನ್ ಮನ್ಪಡತ್ತೆ ಈಜಿ ಡಬ್ಬ ನಿಪ್ಪದೆ ಕುಲೊಂಡಡತ್ತೆ ಬೊಕ ದಾದ ಮನ್ಪುನು ಅಲ್ಲಿ ಮಧ್ಯಾಹ್ನ ಬಂಜಿ ಜಿಂಜಿದೆ ಬೊಕ ಕಣ್ಣೆ ನುಗ್ಗುಂಡು ಒಂಜಿ ಬೇಲೆತ್ತುಡು ಅವು ಮನ್ಪರ ನೆನ್ಪೇಜ್ ಫೋಟೋ ಕೊರ್ರೆಂಡು ಸ್ಟುಡಿಯೋಡು ಪೋದು ಎಂಗಲ್ ಫೋಟೋ ಫ್ರೇಮ್ಗೆ ಫೋಟೋಲ ಪಾಡ್ದು ಕೊರ್ಪ ಅಂಚ ಇತ್ತೆ ಪೋಪಿನಿ ಸ್ಟುಡಿಯೋಗು ಫೋಟೋ ಕೊರ್ರೆ ಎಂಚಿನ ಫ್ರೇಮ್ ಗೊತ್ತುಂಡೆ ತೋಜಾವೆ ಅನ್ಲಿ ಶೋಕೊಂಡು ಬಾಯ್ಸ್ ಪೂರ ಕೊರ್ರೆ
nanti foto paಡು konjung fire ಓಕೆ ನಾನು ಫೋಟೋ ಕೊಡ್ದು ಬರ್ಪೆ ಎಲ್ಲಿಗೆ ಬೋರ್ಡಿಗೆ ಪೈ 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 ಫೋಟೋ ಕೊಡ್ದು ಬತ್ತೆ ಬಯ್ಯನಾಗ ತಿಕ್ಕೊಂಡು ಬಂದಿರು ದಾಲೆಜ್ಜಿ ವಿಡಿಯೋ ಅಂತಾರೆ ಅಯ್ಯಯ್ಯೋ ಅಯ್ಯಯ್ಯೋ ಬೋರ್ತಿರ್ತ ಯಾನ್ ಬತ್ತೆ ಇಲ್ಲಡೆ ಪೋಂದುಲ್ಲ ಇತ್ತೆ ಒಕ್ಕ ವಿಡಿಯೋ ಬಂದ್ಪರೆ ದಾಲ ಇತ್ತಿಜಿ ಅಂಚಿದ ಒಕ್ಕ ಇಲ್ಲಡೆ ಪೋಂದುಲ್ಲೆ ಪೋಯ್ತು ಅಕ್ಕ ಹಿಂಗೆ ದಾಲ ತಿಕ್ಕಿ ಚಿಂತಿತ್ರ ನಡ್ತೋಂದೇ ಬತ್ತೆ 6 ಗಂಟೆ ಅಂಡ್ ಬರ್ತಿ ಇತ್ತ ಕತ್ತಲೆ ಹಬ್ಬನ ಬೇಗ ತುಲೆ 6 ಗಂಟೆಗೆ ಕತ್ತಲೆ ಸಾದಿತು ಒಂದು ಪೋಡ್ ಹಾಕೊಂಡು ರೇಪಂಡ ಮುರಣಿ ಒಂಜಿ ನಾನು ತಿಕ್ಕುತ್ತುಂಟು ಸೊ ಎನ್ನಿಕ್ಲೆಗೆ ಇಲ್ಲಡೆ ಪೋತಿಕ್ವೆ ಪತ್ತೆತ್ತಿಯೇ ಟಾಮಿ ಟಾಮಿ ತೂ ಕೈ ಮೂಸುನು ಬೊಕ್ಕ ಬುಡ್ರೆ ಗುಡ್ಪುದು ಎಂಕೇನೆ ಕೈ ಟೀನುಂಡೊಂದು ಮೂಸು ಪೋ ಉಂಡು ಬಾಲ್ ಉಂಡು ಅಲ್ಲಲ್ಲಿ ಬಾಲ್ ತಿರ್ತು ಬಾಲ್ ಅಲ್ಲಲ್ಲಿ ಬಾಲ್ ಬಾಲ್ ಬೇ ಅಲ್ಲಲ್ಲಿ ಬಾಲ್ ಚಿತ್ತ ಬಾಲ್ ಅದು ಚಿತ್ತ ಬಾಲ್ ಬೂತು ಬರ್ತಂದ್ರೆ ಕೈ ಕೈ ಇನ್ನು ಮೀದ ಹಣ್ಣು ಬರ್ತದ ದಾಲ ಪಂಡ ಉಲಾಯಿ ಬೈಚಿಯ ಅಲ್ಪ ದೊಡ್ಡಮ್ಮ ಮೀನು ಮಂತ ಅಂತೇರು ಒಂದು ಬೂತಾಯಿ ಸೊ 6 ಮಂತದ ಐಟ್ ಪುಡ ಸಿಪ್ಪುಣತೆ ಐನ ತೇಪರ ಕಲ್ಲದಡೆ ಕೊನೋಡು ಸೊ 6 ಮಂತ್ ಕೊರ್ಪೆ ಈ ತೇಪು ಪಂಡೇರು ಬೊಕ್ಕ ಯಾನ್ ಸೀದಾ 21 ತೇತದು ಬೊಕ್ಕ ಮೀದೆ ಬತ್ತೀನಿ ಉಲಾಯಿ ಇತ್ತೆ ಉಲಾಯಿ ಬತ್ತು ತೂನಗ ಮಂಡೆ ಬೆಚ್ಚ ನಿಕ್ಲೆ ತೋಜಾರ್ನ ನಿಕ್ಲು ಪಲ್ಪರ ವಿಡಿಯೋ ಬಿಡ್ತೆ ತಾಲೆಜ್ಜಿ ಅಲ್ಪ ಮುಲ್ಪ ಮುಲ್ಪ ಅಲ್ಪ ಉಂಡು ಸೊ ಐನಿತ್ತೆ ಸರಿ ಮನ್ಪೊಡು ಬೊಕ್ಕ ಮೀನು ಕಚ್ಪ್ ಮನ್ಪೊಡು ತುಕ ಮೀನು ಕಚ್ಪ್ ಮನ್ಪು ನಾನು ತೋಜಾರೆ ಹಾಪಣ ಅಂದು ತೋಜಾರೆ ಹಾಪಂಡ ತೋಜಾವೆ ಐತೆ ಪೇರುಂಡು ಬೆಚ್ಚದಿಯರೆ ಒಂಚಿಡು ಬಾಜನ ಉಂಡು ದೆಕ್ಕರೆ ಒಂಚಿಡು ಬೆಚ್ಚ ನೀರ್ದಿಯೋಡು ಕಚ್ಪು ಬೆಚ್ಚದಿಯೋಡು ಪಟ ಪಟ ಅವಡು ಇತ್ತೆ ಬೊಕ್ಕ ತಿಕ್ಕುವ ಚಿ ಫ್ರೈ ಮಂತೊಂದು ಲೆಕ್ಕ ಜಿಪ್ಪುಗು ಲೆಕ್ಕ ಚೂರು ಒಂದು ಪಡೋಡು ಸಂಬಾರ ಪಾಡ್ಯ ಒಂಜಿ ಮುಷ್ಟಿದಾತ್ ಚೂರು ಜೀರ್ದರಿ ಚೂರು ದಾಸಿಮಿ ರಡ್ಡು ಮೆತ್ತೆ ಪಾಡ್ಯ ಚೂರು ರಡ್ಡು ಬಿತ್ತು ಇದನ್ನ ಕೈಪೆ ಹಾಕೋದು ಯಾವ ಬೆಚ್ಚಾಂಡ್ ನೆಕ್ ಎಡ್ಡೆ ಮುಂಚಿ ಪಾಡೋಡು ಎಡ್ಡೆ ಮುಂಚಿ ಬೊಕ್ಕ ನೀರುಳ್ಳಿ ಅರ್ಧ ಬೆಳ್ಳುಳ್ಳಿ ಬೊಕ್ಕ ಪುಳಿ ಮೇಯ್ನ್ ಅದು ಪುಳಿ ಬೋಡು ಈತೇನು ಕಡೆದು ಕನಪೇನು ಮೀನ್ಲ ರೆಡಿ ಆತುಂಡು ಕ್ಲೀನ್ ಆದ್ ಕಡೆದು ಲಾಂಡ್ ಇತ್ತೆ ಕೊದ್ಯರ್ದಿಕ್ಕ ತುಲೆ ಮಣ್ಣದ ಬಿಸಲೆ ಫಸ್ಟೆಲ್ಲ ನಿಕ್ಲೆ ಪಂತೆ ಮಣ್ಣದ ಬಿಸಲೆಡೆ ಮನ್ಪುನೊಂದು ಮುಂದ ಕಜಿಪುಲ ಫಸ್ಟೊರ ಆತು ನಾಂದು ವೀಡಿಯೋ ಅದೇ ಎಂದಾದ ಪಾಡ್ದೆ ಇಂಕೆ ನೆನಪಿಚ್ಚಿ ಎಕ್ಕೊಂತ ಶುಂಠಿ ಬೊಕ್ಕ ಟೊಮೆಟೊ ಎಲ್ಲ ಕಾಯಿ ಮುಂಚಿಲ 3 ದೀತಿನ ಏನು ಪಾಡೊಂದುಲ್ಲೆ ಬೊಕ್ಕ ಮಂಜುಳದ ಪುಡಿ ಬೊಕ್ಕ ಉಪ್ಪು ನನ್ನ ಕೊದ್ದಿಂಡತೆ ಒಂಚೂರು ತಾರೆ ತೆನೆ ಪಾಡ್ಗ ಪಂಡ ಪುಳಿ ಮುಂಚತೆ ನಮ್ಮ ತಾರಾಯಿ ಪಾಡ್ದು ಜೊತೆ ನನಕ್ಕೆ ಮೀನು ಪಾಡ್ಗ
ಖಜಿ ಪಾಂಡು ಖಜಿಪು ಮೀನ್ದಾದು ಗಂಜಿಲ ಬೀಟ್ರೋಟು ಹಣ್ಣೆ ಉಪ್ಪು ಗರಿ ಮಂದತೆ ಐನ್ ಬೆಚ್ಚಮಂತ ಒಂದುಲ್ಲ ಖಜಿಪು ರೆಸಿಪಿ ಅನ್ನು ಆಲ್ರೆಡಿ ಪಾಡ್ದೆ ಅಪ್ಪ ಗೋರ ಇತ್ತೇರು ಪೂರ ಹೊಸ ಹೊಸ ಎನ್ನ ಚಾನಲ್ಡ್ ಸಬ್ಸ್ಕ್ರೈಬ್ ಮಂದಿರು ಅಕಲ್ ಪೂರ ತೋರೆ ಖಜಿ ಪಾಂಡು ನನ್ನ ಉನಸ್ ಮನ್ಪೊನು ಬೊಕ್ಕ ಎನರ್ಜಿ ಡ್ರಿಂಕ್ ಎಲ್ಲ ಅಂಡು ಪರಿಯೆ ಗೊತ್ತುಂಡತ್ತೆ ನಿಕ್ಲಿಗೆ ಎನರ್ಜಿ ಡ್ರಿಂಕ್ ದಾದ ಅಂತ ಸೊ ಈ ಲಾಗ್ ನಿಡೆಗೆ ಎಂಡ್ ಮಂತಂದ್ರಲ್ಲೇ ಎಲ್ಲಿಯ ಲಾಗ್ ನಿಕ್ಲಿ ಇಷ್ಟ ಅಂದೇನುವೆ ನನ್ನ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಬಾಯ್.